ಮರಿಯಲ್ದಪ್ಪ ಒಂದೇನು ಮಲ್ಪೊಲಿ ಅಥವಾ ಒಂದೇನು ಮಲ್ಪೊಲಿ ಅತ್ತಂದಾಣ ಒಂದರ ಡೆವಿನ್ಲ ಮಲ್ಪೊಲಿ. ನಮಸ್ಕಾರ, CountNCook ಪರವಾದ ತುಳುನಾಡ್ತ ಮಾತೆರೆಕ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ. ನೆಕ್ಲೆ ವಿಡಿಯೋ ಇಷ್ಟ ಏನಲ್ಲ ಲೈಕ್ ಕೊರ್ರೆ ಖಂಡಿತವಾದ್ಲ ಮರೆಪಡೆ ಅಂಚನೆ ದೋಸ್ತಿ ಆಡ್ಲೇಡ ಶಾರ್ಲ ಮಲ್ಪಲೆ ಚೂರ್ಲ ಪೊರ್ತಿವಿ ಅರ್ಥ ಮಲ್ಪದ ಟೆಲ್ಸೋರ್ಗ. ನೀರು ದೋಸೆದ ಬಂದನ ಉರ್ಗಾಯರು ಪತ್ತೆರೆ ಇಜ್ಜಿ ಪಂಡದ ನಿಕ್ಲೆ ಗೊತ್ತುಂಡತ್ತೆ ಆಂಡ ದೋಸೆ ದರಿನ ನೆನೆಪಡ ಆಪುಂಡು ರಡ್ಡು ಕಪ್ ತಾತು ದೋಸೆ ದರಿನ ರಡ್ಡು ತಾಸು ನೆನೆಪೆಡಿದವರ ಕಡೆವರೆ ಅನುಕೂಲ ಸುಮಾರು 2 ತಾಸು ಆಯಬಕ್ಕ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ಡ್ ಐನು ಕಾಯಿ ಮುಂಚಿ ತೆತ್ತೊನ್ಲೆ ನಿಕ್ಲೆನ ಕಾರುಕ್ ತಕ್ಕ ತೆತ್ತೊನ್ಲೆ ಆಂಚನೆ ಒಂಜಿ ಕಟ್ಟದಾತ ಕೊತ್ತಂಬರಿ ತೊಪ್ಪು ಇತ್ತೆ ನೆನೆತಿತ್ತಿನ ದೋಸೆ ದರಿನ ಆಯ್ತ ನೀರನ್ನು ಅರ್ತೊಂದು ತೆತ್ತೊನ್ಲೆ ಉಪ್ಪು ರುಚಿಗೆ ತಕ್ಕ ಬೆರ್ಕದ ಕಡೆವೆರೆ ಬೊಡಪನಾತ ನೀರು ಕಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ ತುಲೆ ಬಂದ ಏತ ತೆಲ್ಪು ಉಪ್ಪೊಡು ಪಂಡತೂದು ಅಂದಾಜಿ ಮಲ್ತೊನ್ಲೆ ನೀರು ದೋಸೆದ ಬಂದ ಈ ಪಲ ತೆಲ್ಪು ಉಪ್ಪೊಡತ್ತೆ ಆಂಡ ಒಂಜಿ ಗಮನದಿ ಒನ್ಲೆ ನೆಟ್ಟು ಪಚ್ಚೆ ತರಕಾರಿ ಉಪ್ಪು ನೆಡ್ದವರ ಅವಂತೆ ಅಂಟದಂಶ ಕೊರ್ಪುಂಡು ಕಾವೆಲ್ಡೆ ಲಕ್ಕಾವೆರೆಗ ಬಂಗಾಪುಂಡು ದೋಸೆ ಕಾಯಿ ಹೊಡೆದುಂಬು ಕಡಿಮೆ 5 ನಿಮಿಷ ಆಂಡಲ ಹದಾತೂಟು ಕಾವೇಲ್ನ ಬೆಚ್ಚಾವರಿದಿಲೆ ಕಾವೇಲ್ ಬೆಚ್ಚಾಯ್ಬೇಕ ಗಮನೊಡ್ದಿ ಒನ್ಲೆ ಸನ್ಫ್ಲವರ್ ಎಣ್ಣೆ ಗ್ರೀಸ್ ಮಲ್ಪಲೆ ತಾರಾದ ಎಣ್ಣೆ ಡತ್ತು ದಾಯಪಂಡ ತಾರಾದ ಎಣ್ಣೆ ಗಲಸಂಡ ದೋಸೆ ಲಕ್ಕವನಗ ಬಂಗ ಹಾಪುಂಡು ಉಂದಾಯ ಪನೊಂದುಲ್ಲ ಪಂಡ ನಮ್ಮ ರೆಸಿಪಿ ಸ್ಟೈ ಮಲ್ಪುನ ಕ್ಲೇಡ್ ಇಂಚಿವಾದ ಅಟ್ಟಿಲ್ ಮಲ್ಪುನ ಕಲ್ಪೆರೆ ಸುರು ಮಲ್ತಿನ ಜವಣೇರ್ಲ ಮಸ್ತ್ ಜನಕುಲು ಉಲ್ಲೇರ ಇದು ಸೌಂಟ್ ನಿಲ್ಕೆ ಬಂದ ಮೈಪ್ಲೆ ರಪಕ್ಕ ಮೈಪೋಡು ತಡಬಡ ಮಲ್ಪೆರೆ ಬಲ್ಲಿ ಇದು ಜಾಸ್ತಿ ಹೊಟ್ಟೆಯನ್ನು ಮುಚ್ಚವರೆ ಪೋಡೆ ದಯಪಣ್ಣ ಅಂಚ ಮಲ್ಪೆರೆ ಪೋಯರಡ ದೋಸೆ ದಪ್ಪ ಬರ್ಪಿನ ಸಾಧ್ಯತೆ ಉಂಡು. ಇತ್ತೆ ಮುಚ್ಚಲ ಪಾಡ್ದು ಒಂಜಿ 2 ನಿಮಿಷ ಕಾಯಬಿಡಾತೆ ಇತ್ತೆ ತುಲೆ ದೋಸೆ ಲಾಯ್ ಕಾಯ್ದನತ್ತೆ ಆಂಡ ಒಂದು ಬೇತೆ ದೋಸೆದ ಲಕ್ಕತ್ ಬರೀಟೆ ಇಂಚಿನ ಒಂಜಿ ಸಟ್ಟಗ ಗಲಸದ ಬುಡ್ಪಾವಣ ನಡಾಪುಂಡು ಇತ್ತ ಫಂಕ್ಷನ್ ತಿಕ್ಕುನಂಚಿತ್ತಿನ ನೀರು ದೋಸೆದ ಲಕ್ಕನೆ ಒಂಜಿ ಮರ್ಗಿಳ್ಳೆ ಇಂಚ ಮಡಪಲೆ ಬಕ ಇಂಚ ಕುಡೊಂಜಿ ಮರ್ಗಿಳ್ಳು ಮಾಡ್ತದ ಸರ್ವ್ ಮಲ್ತನ ಆಂಡ ಅಂಚಿನ ಬೇತೆ ದೋಸೆದ ಲಕ್ಕತ್ ಕುಡೊಂಜಿ ದೋಸೆ ಕಾಯ ಹೊಡೆದುಂಬು ಕಾವೇಲ್ ಕೂಡವರ ಸನ್ಫ್ಲವರ್ ಎಣ್ಣೆ ಗ್ರೀಸ್ ಮಲ್ತ ನೋಡಾಪುಂಡು ಒಂದೇ ನಮ್ಮನೆ ಒರಿದ್ನ ಬಂದೊಡ್ಲ ನೀರು ದೋಸೆ ಕಾಯಲೆ ಅಂಚಿನ ಗಮನಡುಪ್ಪಡ ಒಂದು ಸಾಮಾನ್ಯ ನೀರು ದೋಸೆದ ಲಕ್ಕತ್ ಒಂದು ಒಂತೆ ಲಕ್ಕವೇರೆಗೆ ಬಂಗ ಹಾಪುಂಡು ಚರ್ಮದ ದಿನ ಒಂಜಿ ಇಡೀ ಕೋರಿ ನೆಟ್ಟು ಸಂಕ ಉಂಡು ಪಲ್ಲೆ ಉಂಡು ಈ ಅಟ್ಟಿಳ್ಳಿ ಏಕೈಕ ಪುಡಿ ಮಸಾಲೆ ಆದಿತ್ತಿನ ಅಂಚಿತ್ತಿನ ಮಂಜಲು ಒಂಜಿಯಲ್ಲಿ ಚೆಂಚೆಡ್ ಪತ್ತುನಾತ ಇತ್ತೆ ಪಚ್ಚ ಮಸಾಲೆಗೆ ಸಾಮಾನ್ಲು ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ 2 ಮಲ್ಲ ಚೆಂಚೆಡ್ ಪತ್ತುನಾತ ಬೇಸೊಪ್ಪು ಪುದೀನ ಕಾಲು ಕಟ್ಟದೆ ಇಡ್ಲ ಒಂತೆ ಕಡಿಮೆನೆ ಕೊತ್ತಂಬರಿ ತೊಪ್ಪು ಒಂಜರ ಕಟ್ಟದಾತ ಪಂಡ 15 ರೂಪಾಯಿ ದಾತ ಕಾರಗು ನಮ್ಮ ಇರುವ ಮಲ್ಮಲ್ಲ ಕಾಯಿ ಮುಂಚಿ ಗಲಸೊಂದುಲ್ಲ ತೂಕ ತುಲೆ 135 ಗ್ರಾಮ್ಸ್ ತಾತ ಉಂಡು ಆಂಡ ನೆಟ್ಟು ಮಸ್ತ್ ಖಾರ ಆಪುಜಿ ಖಾರ ಬೋಡುತ್ತಿನಗಲೆ 25 ದಾತ ಗಲಸೊಲೆ ಒಂಜರೆ ಕಂಡೆ ಬೆಳ್ಳುಳ್ಳಿ ಒಗ್ಗರಣೆಗೆ 4 ಮಲ್ಮಲ್ಲ ನೀರುಳ್ಳಿ ಸಣ್ಣ ಮುರ್ದಿ ಒನ್ಲೆ ಸಾಸಿಮಿ ಒಗ್ಗರಣೆಗೆ ಮಾತ್ರ ಒಂಜರೆ ಎಲ್ಲಿ ಚೆಂಚೆಡ್ ಪತ್ತನಾಥ ಮಸಾಲೆಗೆ ಕಾಲಿ ಎಲ್ಲಿ ಚೆಂಚೆಡ್ ಪತ್ತನಾಥ ಮೆತ್ತೆ ಸಾಮಾನ್ಯ ಕೊರಿ ಆಜಾದ್ನದ ಹಿಡ್ದು ಯಾನ್ ಮಸಾಲೆ ಕಡಿಮೆ ಪಡೊಂದುಲ್ಲೆ ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತನಾಥ ಬಿರ್ದರಿ ಮೂಜಿ ಮಲ್ಲ ಚೆಂಚೆಡ್ ಪತ್ತನಾಥ ಕೊತ್ತಂಬರಿ ಒಂಜಿ ಇಲ್ಲಿ ಚೆಂಚೆಡ್ ಪತ್ತನಾಥ ಎಡ್ಡೆ ಮುಂಚಿ ಈ ಅಟ್ಟಿಲ್ಡು ರುಚಿ ಪಚ್ಚೆ ಮಸಾಲೆ ಬಕ್ಕ ತಾರಾಯದ ಬರೋಡು ಐಕಿ ಯಾನ್ ಮಸಾಲೆದ ಪ್ರಮಾಣ ಕಡಿಮೆ ಪಡೊಂದುಲ್ಲೆ ಅಂಚಿನ ಗರಂ ಮಸಾಲೆ ಎಲ್ಲ ಕಡಿಮೆ 1 ಇಂಚಿದಾತ ಉದ್ದ ಎತ್ತಿನ ಚಕ್ಕೆ ಅಂಚನೆ ಲವಂಗಲ ಆಜಿ ಹಿಡ್ದು ಎನ್ಮ ಮುಟ್ಟ ಬೇತೆ ಮತ್ತ ಗರಂ ಮಸಾಲೆ ಪಾಡ್ನ ಅಗತ್ಯಜ್ಜಿ ಒಂಜರೆ ತಾರಾಯಿ ಪಿರೆದಿ ಒನ್ಲೆ ಒಂದು ಕೋರಿದಟ್ಟಿಲತೆ ಮೀಂದತ್ ಐಕ ಪುಲಿತ ಪ್ರಮಾಣ ಕಡಿಮೆ ಒಂಜಿಲಿ ಚೆಂಚೆಡ್ ಪತ್ತುನಾಥ ಪುಣಿಕೆದ ಪುಲಿ ಉಪ್ಪು ರುಚಿಗೆ ತಕ್ಕ ಮಸಾಲೆ ಪತ್ಪನಗ ತಾರಾಯಿ ಪತ್ಪನಗ ಅಂಚನೆ ಒಗ್ಗರಣೆಗೆ ಮುಟ್ಟ ನೂದು ಏಮಲ್ ದಾತ ತಾರಾಯ್ದೆಣ್ಣೆ ಪಚ್ಚೆ ಮಸಾಲೆ ಮಲ್ಪೊಡ್ದು ಮಸಾಲೆನ ಪತ್ಪುಗ ಆಯ್ಕೆ ಬೋಡಾದು ಇಂಚಿನೊಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟ 20 ml ದಾತು ತಾರಾದೆಣ್ಣೆ ಮಪ್ಲೆ ಎಣ್ಣೆಕಾಯೊಂದು ಬನ್ನಗ ಚಕ್ಕೆ ಪಾಡ್ಲೆ ಅಂಚಿನ ಲವಂಗ ಎಡ್ಡೆ ಮುಂಚಿ ಮೆತ್ತೆ ಕೊತ್ತಂಬರಿ
ಕಡೆಕ್ ಬೀರ್ ದರಿ ಪಾಡ್ದು ಒಂತೆ ಪೊರ್ತು ಲಾಯ್ಕ್ ಪೊತ್ಪುಲೆ ಅರ್ಧದಾತ ಬೇಸೊಪ್ಪು ಇತ್ತೆ ಪಾಡ್ಲೆ ಒರಿದ್ನ ಅರ್ಧದಾತ ಬಕ್ಕ ಒಗ್ಗರಣೆ ಬೋಡಾಪುಂಡು ಸರಾಗ್ ಕಾಯಿ ಮಂಚಿ ಪಾಡ್ಲೆ ಅಂಚನೆ ಐತೆ ಪುದೀನ ಪಾಡ್ಲೆ ಪುದೀನದ ಘಾಟ್ ಜಾಸ್ತಿ ಬುಡ್ಚಿಡ ನಮ್ಮ ಲಕ್ಕನೆ ಒಂತೆ ಕಡಿಮೆ ಪಾಡ್ಲೆ ಐತೆ ಕೊತ್ತಂಬರಿ ತೊಪ್ಪು ಪಾಡ್ದು ಅವು ಬಾಡ ಮುಟ್ಟ ಮಕ್ಳೆ ಇಂಚ ಪಚ್ಚೆ ತರಕಾರಿನ ಒಂತೆ ಎಣ್ಣೆ ಪೊತ್ತೊಂಡ ಒಂತೆ ರುಚಿಟ್ ವ್ಯತ್ಯಾಸ ಬರ್ಪುಂಡು ಪುಣ್ಕೆದ ಪುಲಿನ ತುಂಡು ಮಲ್ತು ಪಾಡ್ಲೆ ಕಡೆವರೆಗೆ ಅನುಕೂಲ ಆಪುಂಡು ಪಚ್ಚೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆಳ್ಳ ಘಮ ಘಮ ಬನ್ನಗ ಬಣಲಿನ ಜಾವಾದ ಸಂಪೂರ್ಣ ಚಪ್ಪೆರ ಬಿಡ್ಲೆ ಇತ್ತೆ ಸಂಪೂರ್ಣ ಚೌಲಿ ಆಯ್ಬಕ್ಕ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡ ಲಾಯ್ಕ್ ಪೊತ್ತು ದೀತಿನಂಚಿತ್ತಿನ ಮಸಾಲೆ ಎಂದು ತಂದ್ಲೆ ತುಲೆ ಕಡೆವನಾಗ ಜಾಸ್ತಿ ನೀರು ಗಲೆಸರೆಗಿಜ್ಜಿ ಒಂತೆ ಜರಿ ಜರಿ ತಲಕ್ಕಿತ್ತಂಡಲ್ಲ ಈ ಅಟ್ಟಿಲಿಗೆ ಮಲ್ಲೆ ಇಜ್ಜಿ ಆಂಡಲ ನಮ್ಮ ಸಾಧಾರಣ ಮಟ್ಟಿಗೆ ಸಣ್ಣ ಕಡೆ ಒಂದ ಐತೆ ಅವೇ ಬಣಲೇನ್ ಕೂಡ ವರ ತೊಡ್ದಿಲೆ ದಿಕ್ಕದ ಗಲಸುನ ಅಗತ್ಯ ಇಜ್ಜಿ ಬಣಲಗೊಂತೆ ಬೆಚ್ಚ ಮುಟ್ಟನಗ ಮುಟ್ಟ ಇರುವ ಎಮೆಲ್ ದಾತ ತಾರದೆಣ್ಣೆ ಮಪ್ಲೆ ಎಣ್ಣೆ ಕಾಯಿಂದ ಬನ್ನಗ ಪಿರಿದಿತ್ನಂಚಿತ್ತಿನ ತಾರಾಯಿ ಪಾಡ್ದ ಅವು ಕಂದಾವ ಮುಟ್ಟ ಪೊತ್ಪುಲೆ ತುಲೆ ತಾರಾಯಿನ ಎಣ್ಣೆ ಪಾಡಂದೆಲ್ಲ ಪೊತ್ಪೊಲಿ ಆಂಡ ತಾರಾಯಿನ ಪೊತ್ಪುನ ಎಡ್ಡೆ ದಾಯಪಂಡ ರುಚಿಟು ಮಸ್ತಿ ವ್ಯತ್ಯಾಸ ಬರ್ಪುಂಡು ಈತ ತಾರಾಯಿಲ ಕಂದಾತನತೆ ನನದಾಲ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪ್ಲೆ ಒಂದು ನಮಕ್ ಅಟ್ಟಿಲ್ದ ಅಕ್ಕೇರಿಗೆ ಬೋಡಾಪುಂಡು ಪಚ್ಚೆ ಸುಕ್ಕ ಮಲ್ಪೆರೆ ಇಂಚಿನೊಂಜಿ ಮಲ್ಲ ಬಾಜನ ತುಡ್ದಿಲೆ ಬಾಜನಗಂತ ಬೆಚ್ಚ ಮುಟ್ಟನಗ ಮುಟ ಅಚ್ಚಪ ಎಮೆಲ್ ದಾತ ತಾರಾಯ್ದೆಣ್ಣೆ ಮಲ್ಪ್ಲೆ ಎಣ್ಣೆ ಕಾಯಂದು ಬನ್ನಾಗ ಸಾಸಮಿ ಪಾಡ್ಲೆ ಸಾಸಮಿ ಪಟ ಒಣಗ ಬೆಳ್ಳುಳ್ಳಿ ಪಾಡ್ಲೆ ಅರ್ಧದಾತ ಒರ್ಪದಿ ತಿನಂಚಿತ್ತಿನ ಬೇಸೊಪ್ಪು ಇತ್ತೆ ಪಾಡ್ಲೆ ಇತ್ತೆ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ ಅವನ್ ಬೇಗ ಬಾಡವೇರೆಗೆ ಒಂಜಿಲೆ ಗೀಸೆ ಚಮಚದಾತ ಉಪ್ಪು ಇರ್ಕದ ಮಕ್ಳೆ ಇತ್ತೆ ನೀರುಳ್ಳಿ ಲಾಯ್ಕ್ ಪಾಡೊಂದು ಬೇದನತೆ ಇತ್ತೆ ಮಂಜಲ್ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಲಾಯ್ಕ್ ದಿಗ್ದೀತಿನ ಚಿತ್ತಿನ ಕೋರ್ದ ತುಂಡಿಲೇನ್ ಪಾಡ್ಲೆ ಇತ್ತೆ ಎರಡರೆ ಎಲೆ ಗೀಸಲ್ ಚಮಚದಾತ ಉಪ್ಪು ಬೆರ್ಕಲೆ ಬಕ ಇತ್ತಿನ ಜಾಸ್ತಿ ತೂಟು ಕೋರಿನ 5 ನಿಮಿಷ ಮಕ್ಳೆ ಸುಮಾರು 5 ನಿಮಿಷ ಮಕ್ತಿ ಬಕ್ಕ ಕೋರಿದ ಬಣ್ಣ ಒಂತೆ ಬದಲಾತನತೆ ಇತೆ ಒಂತೆ ದುಂಬ ಅರೆದಿನ ಪಚ್ಚೆ ಮಸಾಲೆ ಸಂಪೂರ್ಣ ಪಾಡ್ಲೆ ಕೋರಿದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಅರೆದಿನ ಬ್ಲೆಂಡರ್ ಜಾರಡೆ ನೀರು ತುರತ ಮೈಪ್ಲೆ ಜಾಸ್ತಿ ಮೈಪುನಿ ಬುಡ್ಚಿ ಬಕ ಆಜವರೆಗೆ ಬಂಗಾಪುಂಡು ಇತ್ತೆ ಮುಚ್ಚಲ ಪಾಡ್ದು ಹದ ತೊಟ್ಟು ಇರುವ ನಿಮಿಷ ಬೇಯ್ಪಲೆ ಸುಮಾರು 20 ನಿಮಿಷ ಬಕ್ಕ ನಂಗೆ ಗೊತ್ತಿತ್ಲಕ್ಕನೆ ಕೋರಿ ಲಾಯ್ಕ್ ನೀರು ಬಿಡ್ತುಂಡು ಇತ್ತೆ ರುಚಿ ತೂದು ಬೋಡು ತಿನ್ನಲು ಉಪ್ಪಿರ್ಕೊಲಿ ಯಾನ್ ಇತ್ತೆ ಒಂಜಿ ಎಲ್ಲಿ ಗೀಸಲ್ ಚಮಚದಾತ ಉಪ್ಪಿರ್ಕೊಂದಲ್ಲೇ ಒಟ್ಟುಗು ಯಾನ್ 4 ಎಲ್ಲಿಯ ಗೀಸಲ್ ಚಮಚದಾತ ಉಪ್ಪು ಇನಿ ಪಾಡ್ದೆ ಇತ್ತೆ ತುಲೆ ಸಾಧಾರಣ ಮಟ್ಟ ಪಸೆ ಆಜದನತೆ ಈ ಪೊರ್ತುಡು ಒಂತೆದು ಪೊತ್ತು ದೀತಿನ ಚಿತ್ತಿನ ತಾರಾಯ್ ಪಾಡೋಲಿ ತಾರಾಯ್ ಪಾಡಿ ಬಕ್ಕ ಜಾಸ್ತಿ ಪೊರ್ತು ಬೇಯ್ಪವೇರೆ ಪತ್ತೇರೆ ದಾಲ ಇಜ್ಜಿ 5 ನಿಮಿಷ ಮಕ್ತಂಡ ಯಾವು ಖಾಲಿ ಕೋರಿ ಬೇಯ್ದಂಡ ಇಜ್ಜ ಪಂಡ ತೂಲೆ ಕೋರಿ ಬೇಯ್ದಂಡ ಇಜ್ಜ ಪಂಡ ತೋಡಾಂಡ ಕೋರಿದ ಗಟ್ಟಿದ ಭಾಗ ಪಂಡ ಪಲ್ಯದ ಭಾಗ ಅಗ್ಗಿತುಲೆ ಪಲ್ಯ ಅಗ್ಗೆರೆ ಆಂಡ ಕೋರಿ ಬೇಯ್ದನಂದ ಅರ್ಥ ತುಲೆ ನಮ್ಮ ಅಟ್ಟಿಲ್ದ ಉಪ್ಪುಲ ಸರಿ ಉಂಡು ಕೋರಿಲ ಬೇಯ್ದಣ ನನದಾಲ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪಲೆ